ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನ್ ನಿಕ್ಲ ಮೋಕೆದ ರಂಜಿತಾ ಇನಿ ದಾದ ವಿಷಯ ಪಂಡ ಎನ್ನ ಯೂಟ್ಯೂಬ್ ಫಸ್ಟ್ ಪೇಮೆಂಟ್ ಬತ್ತದು ಒಂಜು ವಾರ ಆಂಡ ನಿಕ್ಲೆಗ್ ಎಂಕ್ ವೀಡಿಯೋ ಮಲ್ಪೆರೆ ಟೈಮ್ ಇಜ್ಜಂಡ ಆಂಡ ನಿಕ್ಲೆ ಪನ್ಪೆ ಪಂದಿತ್ತೆ ಐಕೋಸ್ಕರ ಮೋಸ ಅಲ್ಪೆರೆ ಬಲ್ಯತ ಐಕೋಸ್ಕರ ನಿಕ್ಲೊಟ್ಟಿಯಾನ್ ಶೇರ್ ಮಲ್ತೊನ್ವೆ ಕೆಲವು ವಿಷಯಲು ಪೂರ ಶೇರ್ ಮಲ್ಪೆರುಂಡು ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋಡು ಕೆಲವು ವಿಷಯ ಶೇರ್ ಮಲ್ತದೆ ನಿಕ್ಲ ಆಂಡ ಕೆಲವು ಒಂಜಿ ಬಾಕಿ ಉಂಡು ನಿಕ್ಲ ಯಾನ್ ಇನಿ ಶೇರ್ ಮಲ್ಪೆ ಮುರಂದಿಂಚಿ ವೀಡಿಯೋ ಮಲ್ಪೊಡುಂದು ಎನ್ನೊಂದು ಇಪ್ಪುನಗ ಕೋಲ್ಡ್ ಡ್ಯಾನ್ಸನೆ ವೀಡಿಯೋ ಮಲ್ಪೊಡುಂದು ಎನ್ನೊಂತೆ ಆತನಗೆ ಏರಾಂಡಲ ಬರ್ಪುಂಡು ಆತನಗೆ ದಾದ ಐಕೋಸ್ಕರ ಇನಿ ಡಿಸ್ಟರ್ಬೇ ಬೋಡ್ಚಿಂದು ಇಲ್ಲಾರ್ದ ಪಿರಾವುಗು ಬೈದೆ ಮುಲ್ಪ ಏರ್ಲ ಬರ್ಪುಜೇರಂದು ಬತ್ತಣ್ಣ ಮಲ್ಲಿಚ್ಚಿ ಅಂಚನೆ ಇನ್ನಿತ ವೀಡಿಯೋ ಸ್ಟಾರ್ಟ್ ಮಲ್ಪಗ ಫಸ್ಟ್ ಪೇಮೆಂಟ್ ಏತ್ ಬೈದೆನ್ ಪಂದೆ ಆ್ಯಂಡ್ ಲಾಸ್ಟಿಗೆ ಪನ್ಪೆ ನಿಕ್ಲೆಗ್ ಫಸ್ಟ್ ಎನ್ನ ಲೈಫ್ ಜರ್ನಿ ಪನ್ಪೆ ನಿಕ್ಲ್ದ ಫಸ್ಟಿಗೆ ಯಾನ್ ಪುಟ್ಟದುನಿ ಅಪ್ಪ ಅಮ್ಮಗ್ ಮದಿಮೆ ಆಯ್ದು 16 ವರ್ಷ ಆಯ್ಬೊಕ್ಕ ಅವಲ ಯಾನ್ ಪುಟ್ಟುವೆಂದು ಎನ್ನದು ಇಜ್ಜಂಡ ದಾದ ಪಂಡ ಮಸ್ತ್ ದೇವೆರೆ ಪೂರ ಪರಕೆ ಪಂದಿತ್ತೇರು ಆಯ್ಬೊಕ್ಕ ಕೆಲವು ಜನ ಅಮ್ಮಗ ಅಂಚೆ ಇಂಚ ಪಂದಿತ್ತೇರು ನಿಕ್ ಜೋಕುಲ ಆಪುಜಿ ದಕದು ನೆನ್ಪೇಜೊಂದು ಬರೋಡು ಅಂಚ ಪೂರ ಪಂದಿತ್ತೇರು ನೆಕ್ಸ್ಟ್ ಮದಿಮೆ ಆಯ್ದು 16 ವರ್ಷ ಆಯ್ಬೊಕ್ಕ ಯಾನ್ ಪುಟ್ಟಿನಿ ಅವ ಅಕ್ಟೋಬರ್ 15ಗೂ ನೆಕ್ಸ್ಟ್ ಯಾನ್ ಪುಟ್ಟದು ಆಯ್ಬೊಕ್ಕ ಯಾನ್ ಫಸ್ಟ್ ಪ್ರೈಮರಿ ಮೂಲೆ ಎಂಕ್ಲ ರಾಯ್ಡ್ ಒಂಜಿ ದೇಯ್ಲ ಶಾಲೆ ಉಂಡು ಐಕ್ ಪ್ರೈಮರಿಗ್ ಫಸ್ಟ್ ಆ್ಯನ್ ಅಡೆ ಪೋಪೆದಿನಿ ಮೂಜಿನೆಗ್ ಬನ್ನಗ ಎನ್ನ ಅಮ್ಮಗ್ ಕಣ್ಣು ತೋಜಂದ್ಲೆ ಕಾಂಡ್ ಪಂಡ ಅವು ಎಂಚಾಂಡ್ ಪಂಡ ಫಸ್ಟ್ ನರತ ಪ್ರಾಬ್ಲಮ್ ಇತ್ತನ್ ಫಸ್ಟ್ ತೋಜೊಂದಿತ್ತನ್ಗೆ ಐಬೊಕ್ಕ ಒಂದು ಒಂಜಿ ದಿನ ಗುಡ್ಡೆಗ್ ಇಂಚಿನ ತಪ್ಪು ಪೆರೆಯರೆ ಪೋನಗ ಒಂದು ಕಣ್ಣುಗ್ ಒಂದು ಕನಕದ ಕುತ್ತಿ ಉಂಡತ ಅವು ತಾಗದ್ನಿ ಐಬೊಕ್ಕ ತಾಗಿ ಬೊಕ್ಕ ರಡ್ಡ್ ಕಣ್ಣುಲ ತೋಜಿ ಮಸ್ತ್ ದಿಕ್ಕ್ ಪೋಯೆರ್ ಕುಡ್ಲಗ್ ಪೂರ ಟೆಸ್ಟ್ ಮಲ್ಪೆರೆ ಪೋಯೆರ್ ಅಪ ಪಂಡೆರ್ಗ ಆಪ್ರೇಷನ್ ಮಲ್ತಂಡ ಆಪುಜಿ ರಡ್ಡ್ ಕಣ್ಣುಲ ತೋಜುಜಿ ಪಂಡದು ಎನ್ನ ಲೈಫ್ದ ಬೇಜಾರ್ದ ಒಂಜಿಂದು ಪಂಡ ಅವ್ವೆ ಎಂಕ್ಲೆನಲ್ಲಿ ಏತೆ ಬಂಗ ಇತ್ತುಂಡಲ ಎನ್ನ ಅಪ್ಪ ಎಂಕ್ ಓ ಬೋಡವು ಕನತು ಕೊಡ್ತೇರ ಐಬೊಕ್ಕೆ ನಾನು ಸೋಪ್ ತೂವೊಂದೇರು ಅಪ್ಪ ಅಮ್ಮ ಕಣ್ಣು ತೋಜುಜಿಂಡಲ ಆ್ಯಂಡ್ 10th ಮುಟ ಬೀಡಿ ಕಟ್ಟೊಂತೇರು 10th ಮುಟ ಆಂಡ ಬೊಕ್ಕ ದಾಲ ತೋಜೊಂದ್ಲೆ ಕಾಂಡು ಫಸ್ಟ್ ಚೂರಾಂಡಲ ತೋಜೊಂದಿತ್ತಂಡು ಬೊಕ್ಕ ದಾಲ ತೋಜೊಂದಿಜ್ಜಂಡು ಬೀಡಿ ಕಟ್ಟೊಂದಿತ್ತೇರು ಆತ್ನೆಟ್ಟ ಆ ಮೂಜನೆ ಕ್ಲಾಸ್ ದಿಂಚಿ ಯಾನ್ ಎನ್ನ ಕುಜಲ ಯಾನ್ ಶಾಲೆ ಪೋನಾಗ ಯಾನೇ ಕಟ್ಟೊಂದು ಪೋಪಿದ್ದೀನಿ ಪ್ರೈಮರಿ ಆ್ಯಂಡ್ ಹೈಸ್ಕೂಲ್ಗೆ ಬತ್ತ ಹೈಸ್ಕೂಲು ಕೊಯ್ಲ ಶಾಲೆ ಹೈಸ್ಕೂಲು ಮಸ್ತ್ ಎಡ್ಡೆ ಇತ್ತಂಡು ಎಡ್ಡೆ ಶಾಲೆ ಎಡ್ಡೆ ಟೀಚರ್ಸ್ ನಕ್ಲಿತ್ತೇರು ಎಡ್ಡೆ ಕಲ್ಪ ಹೊಂದಿತ್ತೇರು ಹೈಸ್ಕೂಲ್ಗೆ ಪೋನಾಗಲಂಚನೆ ಹೈಸ್ಕೂಲ್ಗೆ ಪೋನಾಗ ಇಲ್ಲಲು ಎಂಕ್ ಬೋಡಾಯಿನ ಯಾನ್ ಪನೋಡಾಂಡ ಎಂಕ್ ಬೋಡಾಯಿನ ತಿಂಡಿ ಅಡ್ಡೆ ಹೂ ಇತ್ತಂಡಲ ಫಸ್ಟ್ ಎಂಕ್ ಅಪ್ಪ ಮಲ್ತು ಕೊರೊಂದಿತ್ತೇರು ಐಬೊಕ್ಕ ಆಕಲಿ ಎಂಕ್ ಕಲ್ಪ ಹೊಂದಿತ್ತೇರು ಐಬೊಕ್ಕ ಎಂಕ್ ಬೋಡಾಯಿನ ತಿಂಡಿ ಹೂವು ಇಪ್ಪಡು ಬೇಗ ಅಡಿಗೆ ಪೂರ ಕಲ್ತುದೇನೆ ಬೇಗ ಮಂತೊಂತೆ ಎಂಕ್ ಬೋಡಾಯಿನ ಐಟಮು ಇಂಚಿನ ಬೋಡಿತ್ತು ನಾವು ಮಂತೊಂದಿತ್ತೆ ಎಂಕ್ ಅವೆಂಕ್ ಕೆಲವು ಪೂರ ಅಪ್ಪ ಪಂದು ಕೊಡ್ತೀನಿ ಇತ್ತಾಕ್ಲಿ ಮಲ್ಪೆರೆ ಒಪ್ಜೇರಿ ಯಾನೇ ಮಲ್ಪುನಿ ಯಾನ್ ಎಲ್ಲಿಯಪ್ಪನಾಗ ಲಂಚೇನಿ ಪ್ರೈಮರಿ ಹೈಸ್ಕೂಲ್ ಪೋನಾಗ ಪಂಡ ಇಲ್ಲದು ಅಪ್ಪ ಅಮ್ಮ ಪಂಡದು ಆಯಿ ಬರೆಯರೆ ಪಂಡದು ಕೊರ್ದು ಅಕ್ಲೆಗ್ಲ ದಾಲ ಜಿಂಜ ಕಲ್ತುದು ಚೇರು ಎಂಕ್ ಪ್ರತಿಯೊಂಜಿ ಅಕ್ಷರ ಅವಡು ಪ್ರತಿಯೊಂಜಿ ಪಾಠ ಅವಡು ಟೀಚರ್ಸ್ ನಕ್ಲೆ ಜಾಸ್ತಿ ಪಂಡದು ಕೊರ್ದು ಕಲ್ತುದಿನಿ ಜನ ಎಂಕ್ ಅಪ್ಪ ಅಮ್ಮ ಇಂದು ಬರೆಲ ಓದುಲ ಪಂಡು ದಾಲ ಬಂದು ಕೊರ್ತಿಜೇರು ಇಂದು ಯಾನ್ ಎನ್ನ ಬೇಲೆ ಮಲ್ತೊಂದಿತ್ತೆ ಎಲ್ಲಿಯಪ್ಪನಾಗ ಲಂಚನೆ ಟೀಚರ್ಸ್ ನಕ್ಲು ಕಲ್ಪದು ಕೊರೊಂದಿತ್ತೇರು ಟೀಚರ್ಸ್ ನಕ್ಲು ಕಲ್ಪಾಯಿನ ಇಟ್ಟು ಯಾನ್ ಜಾಸ್ತಿ ಕಲ್ತಿದ್ದೀನಿ ಅಪ್ಪ ಅಮ್ಮನ ಋಣ ಗುರುಕುಲ್ನ ಋಣನ ಏರೆಗ್ಲ ತೀರ್ಸಾಯರ ಆಪುಜಿ ಬೊಕ್ಕ ಕೆಲವು ಈ ಪ್ರೀತಿ ಲಂಚನೆ ಏರೆಗ್ಲ ದೆತೊನರ ಆಪುಜಿ ಕಾಸು ಕೊರ್ದು ಏರ್ಲ ಪ್ರೀತಿಯಿಂದ ದೆತೊನರ ಆಪುಜಿ ನಮ್ಮ ಎಡ್ಡೆ ಮನಸ್ಸಿತ್ತನ ಮಾತ್ರ ನಮಕ್ ಮಾತೆರ್ಲ ಪ್ರೀತಿ ಕೊರ್ಪೆರ್ ಎಂಕ್ ಫ್ರೆಂಡ್ಸ್ ನಕ್ಲು ಪನ್ನೋಡಾಂಡ ಫ್ರೆಂಡ್ಸ್ ನಕ್ಲು ಮಸ್ತ್ ಇಜ್ಜಿ ಯಾನ್ ಜಾಸ್ತಿ ಜನನ್ ಫ್ರೆಂಡ್ಸ್ಲ ಬೊಕ್ಕ ಫ್ರೆಂಡ್ಸ್ ನಕ್ಲು ಜಾಸ್ತಿ ಎಂಕ್ ಪಂಡ ಗರ್ಲ್ಸೆ ಮೋಸ ಮಂತುದೆರ್ ಜಾಸ್ತಿ ಪಂಡ ಎನ್ನೊಟ್ಟಿಗೆನೆ ಇತ್ತದು ಎನ್ನ ಬಗ್ಗೆನೆ ದಾದ ಪಂಡದು ಎಂಕ್ ಗೊತ್ತಿಜ್ಜಂದೆ ಎಂಕ್ ಪಂಡ ಎಂಚ ಪಂಡ ಜಾದಾಂಡಲ ಚೂರು ಏರಾಂಡಲ ಬೇಜಾರು ಮಲ್ತಿಂಡ ಬೇಗ ಬುಲಿಪೆರೆ ಬರ್ಪುನಿ ಅವು ಇತ್ತೆದೆಟ್ಟು ನಮಲೊಂತೆ ಜೋರು ಬೋಡಾಪುಂಡು ದಾಯ ಪಂಡ ಏರ್ಡೆ ಎಂಚಪ್ಪೊಡು ಅಂಚೆ ಇಪ್ಪುಡೆ ನಮ ಕೆಲವು ಎಡ್ಡೆನ್ ನಕ್ಲು ಒಲ್ಲೆರ್ ಮಸ್ತ್ ಜನ ಕೆಲವೇರು ನಂಜೆಲೆರ್ ಇಪ್ಪೆರ್ ಅಕ್ಲೆ ದಾದ ಮಲ್ಪುಂಡು ಐಬೊಕ್ಕ ಜೋರು ಇತ್ತೆ ಯಾನ್ ಜೋರು ಪಂಡ ಯಾನ್ ಜೋರು ಬೋಡಾಪುಂಡು ನನ ಇಲ್ಲಲ್ದ ಜವಾಬ್ದಾರಿ ತೂವೊನ್ನಾಲ್ ಜೋರು ಬೋಡಾಪುಂಡು
ನೆಕ್ಸ್ಟ್ ಹೈಸ್ಕೂಲ್ ಆಂಡ್ ಕಾಲೇಜ್ ಸಿದ್ಧ ಕಟ್ಟಿಡ್ ಪೋತೀನಿ. ಕಾಲೇಜ್ಲ ಅಂಚನೆ ಇಂಕ್ ಮಸ್ತ್ ಎಡ್ಡೆ ಲೆಕ್ಚರ್ಸ್ ಸರ್ ನಕ್ಲು ಪೂರ ಇತ್ತೇರು. ಮಸ್ತ್ ಶೋಕು ಪಾಠದೊಟ್ಟಿಗೆ ನಮ್ಮ ಜೀವನ ಇಂಚ ಮಲ್ಪೊಡು, ನಮ್ಮ ನೆಕ್ಸ್ಟ್ ದ ಫ್ಯೂಚರ್ ಇಂಚ ನಾವು ಪೂರ ಪಂಡಿದ್ ಕೊರೊಂದಿತ್ತೇರು. ಪ್ರತಿ ಒಂಜಿಲ ಎಂಕ್ ನೆನಪುಂಡು ಅಗ್ಲ ಎಂಚ ಅಂದು ಮಲ್ತದೇರು. ಯಾನ್ ಕಾಲೇಜಿಗೆ ಪೋನಲ್ಲ ಅಂಚನೆ ಬೇಗಲಕದು ಬುತ್ತಿ ಎಂಕ್ ಬುತ್ತಿ ಕೊನೆಯಾರೆ ಪುನತೆ ಯಾನೇ ರೆಡಿ ಮಲ್ತದು ಕೊನೊಪ್ಪಿದ್ದೀನಿ. ಅಮ್ಮಗ ಆಪುಜಿ ಅಕ್ಲೆಗ್ ಬಂಗ ಆಪುಂಡು ಒಂದು ಅಂಡ ಅಮ್ಮ ಬೇಲೆ ಮಲ್ಪುಜೇರು ದಾತ್ ಕಣ್ಣು ತೋಜಿಜಿಂಡಲ ಅಕ್ಲೆರ್ದು ಏತ್ ಆಪುಂಡು ಆತ್ ಬೇಲೆ ಮಲ್ತೊಂದಿರ್ಲಿರು. ಎಂಕ್ ನೆರೊಂದಿಪ್ಪೇರು ಅವರ ಈ ಅಲ್ಪದೀನ ಅಲ್ಪನೆ ಉಂಡು ಐಂದಾಯ ಅಲ್ಪದೀಪುನಿ ಅಂಚಪುರ ನೆರೊಂದಿಪ್ಪೇರು. ಅವ ಮಾತೇರ್ನ ಇಲ್ಲೆಲ್ಲ ಇತ್ತು ನಾನು ಎಲ್ಲೆಪ್ಪುನಗಂತೂ ಇಲ್ಲಲ್ಲಿ ಮಸ್ತ್ ಕಷ್ಟ ಇತ್ತುಂಡು. ಮಸ್ತ್ ಅಪ್ಪ ಪೂರ ಕಷ್ಟ ಬರೋಂದಿತ್ತುಂಡು. ಐ ಬೊಕ್ಕ ಕೆಲವು ಇಂಚಿನ ಮಸ್ತ್ ಕಷ್ಟ ಬೈದು ನಾನು ಪೂರ ಎದುರಿಸಾದ್ ಇಡೆ ಮುಟ್ಟ ಬೈದ. ನೆಕ್ಸ್ಟ್ ಕಾಲೇಜ್ ಆಯ್ ಬುಕ್ಕಿತ್ತು ಇಲ್ಲಲ್ಲೇ ಉಲ್ಲೆ ದಾಯ ಇಲ್ಲಲ್ಲಿ ಉಲ್ಲೆ ಪಂಡ ಇಲ್ಲಲು ಅಮ್ಮಗೆ ಬಂಗ ಆಪುಂಡು ಒಬ್ಬಗೆ ಇಲ್ಲಲ್ಲ ಮಸ್ತ್ ಬೇಲುಂಡು ಪಂಡದು ಇಲ್ಲಲ್ಲೇ ಉಲ್ಲೆ ಅಂದು ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡ್ತೀನಿ. ಯೂಟ್ಯೂಬ್ ಚಾನಲ್ ಮಲ್ತಿ ಒಕ್ಕಲ್ಲ ಅಂಚನೆ ಇಂಕ ಏರ್ಲ ಯೂಟ್ಯೂಬ್ದ ಬಗ್ಗೆ ಪಂದು ಕೊಟ್ಟಿದ್ದೀರಿ. ನಾನೇ ಇಂದು ಮಲ್ತದು ಇಂಚ ಯೂಟ್ಯೂಬ್ದ ಇಂಜಿನ ರೂಲ್ಸು ಐನ್ ಪೂರ ಇಂದು ಮಲ್ತದು ಸ್ಯಾಲರಿ ಬರ್ಪುನೇಟ ಬೈದೆ ಐಗ ಪೂರ ನಿಕ್ಲು ಪೂರ ಸಪೋರ್ಟ್ ಮಲ್ತದಾರೆ. ನಾನು ಪ್ರತಿಯೊಂಜಿ ವೀಡಿಯೋಗ್ಲು ಒಂಜಿ ಎಡ್ಡೆ ಕಮೆಂಟ್ ಬಾರ್ದು ಸಪೋರ್ಟ್ ಮಲ್ತನಕ್ಲು ನಿಕ್ಲಿ ನಾನು ಏಪಲ ವೀಡಿಯೋ ಪಾಡ್ರೆ ಟ್ರೈ ಮಲ್ಪುವೆ. ಇಲ್ಲಲ್ಲ ಬೇಲೆಲ್ಲ ಮಲ್ಪೊಡು ವೀಡಿಯೋಸ್ ಮಲ್ಪೊಡು ಎಡಿಟಿಂಗ್ ಕೂಲುಂಡೆ ಏತು ಪೊರ್ತಾಪುಂಡು ಎಡಿಟಿಂಗ್. ಬೊಕ ಏನು ನೈಟ್ ಜಾಸ್ತಿ ಮೊಬೈಲ್ ಯೂಸ್ ಮಲ್ಪರೆ ಪೋಪುಜಿ ನೈಟ್ ಬೊಕ ನಿಕ್ಲ ಕಮೆಂಟ್ ಪೂರ ರಿಪ್ಲೈ ಕೊರ್ಪೆ ನೈಟ್ ಓರೋರ. ಐ ಬೊಕ ನೈಟ್ ಯಾನ್ ಬೇಗ ಜೆಪ್ಪು ಇಂಕ ಆಪ್ನಾನಿಜ್ಜಿ ಎಡಿಟಿಂಗ್ ಓರೋರ ಮಾತ್ರ ಎಡಿಟಿಂಗ್ ಮನ್ಪೆ ಅಂತೆ ಬೊಕ್ಕ ಆಪುಜಿ ಬೊಕ ಬೇಗ ಜೆಪ್ಪೆ ನೈಟ್ ಆಪುಜಿ ಬೊಕ ನಿಕ್ಲ ಕಮೆಂಟ್ ರಿಪ್ಲೈ ಮಾತೇರ್ ನಿಕ್ಲ ಕೊರ್ಪೆ. ಅಂಡ್ ಚೂರು ಕೆಲವರ ಲೇಟ್ ಆಪುಂಡು ಕೆಲವರ ಬ್ಯುಸಿ ಇತ್ತೆಂಡ ಅಂಡ ಮಾತೇರ್ನೆ ಕಮೆಂಟ್ಲ ರಿಪ್ಲೈ ಕೊರ್ಪೆನೆ. ಬೊಕ ಯಾನ್ ಎಂಕ್ ಎನ್ನಡ ಏರ್ ಎಡ್ಡೆಡ್ ಪಾತೆರು ಅಕ್ಲೆಡ ಯಾನ್ಲ ಎಡ್ಡೆಡೆ ಪಾತಿರುವೆ. ಐ ಬೊಕ ಅಕ್ಲನೊಟ್ಟಿಗೆ ಎನ್ನ ವಿಷಯ ಶೇರ್ ಮಲ್ಪುನಿ ಅಕ್ಲನ ವಿಷಯ ಇಂಕೇನುವೆ ಮಸ್ತ್ ಜನ ಎಂಕ್ ಎಡ್ಡೆಡ್ ಪಾತೆರ್ವೆರು. ಐ ಬೊಕ ಒಂಜಿ ಪ್ರೀತಿ ಕೊರ್ಪೇರು ಕೆಲವೆರು ಇಪ್ಪೇರು ಇಂಜಿನ ಎದುರುಡು ಮಾತ್ರ ನಾನು ಪುಗರ್ನಿ ಬೊಕ ಅಕ್ಲೆಗ್ ಒಂಥರ ನಂಜಿ ಯಾನ್ ವಿಡಿಯೋ ಮಲ್ಪೆಂದೇ ಕೆಲವೆರಿಗೆ ನಂಜಿ ಉಂಡು ಅವಿಪಡ್ ಐಕೆ ಯಾನ್ ಕ್ಯಾರ್ ಮಲ್ಪುಜಿ ಅಕ್ಲೆಗ್ ಕ್ಯಾರೇ ಮಲ್ಪೆರೆ ಪೋಪುಜಿ. ಎಂಕಿ ಎನ್ನಡೆ ಪ್ರೀತಿಡ್ ಬತ್ತದ ಪಾತೆರ್ವೆರು ಅಕ್ಲೆ ಖಂಡಿತವಾದ್ಲೆ ಯಾನ್ಲ ಪ್ರೀತಿಡೆ ಪಾತೆರ್ವೆ ಮಾತಾಡಲ ಸೋಕ್ ಪಾತೆರೊಂದಿಪ್ಪೆ. ಬೊಕ ಒಲ್ಪ ನಮ ಜೋರಿಪ್ಪೋಡು ಅಲ್ಪ ಜೋರಿಪ್ಪೋಡು ಆಪುಂಡು. ಕೆಲವೆರು ಸಸಾರನೆ ಮಲ್ತೊಂದು ಹೋಪುಂಡು ನಮ್ಮ ಮನಿ ಪಂದ್ ಇತ್ತುಂಡ ಅಕ್ಲೆ ಸಸಾರನೆ ಆಪುಂಡು. ನಮ್ಮ ದಾದಾಂಡಲ ಪಂಡ ಮಾತ್ರ ಅಕ್ಲ ಮನಿ ಪಂದ್ ಕುಲ್ವೆರು. ಎನ್ನ ಈ ಲೈಫ್ ಜರ್ನಿ ನಾನು ಶಾರ್ಟ್ ಆದ್ ನಿಕ್ಲೆ ಪಂಡೆ ಅಂಡ್ ಫುಲ್ ಶೇರ್ ಮಲ್ತಿಜಿ ಅಂಡ ಐಟ್ ಮೇಯ್ನ್ ಉಂಡು ಐನ್ ನಿಕ್ಲೆ ಪನ್ಯಾನ್. ನೆಕ್ಸ್ಟ್ ಬರೋಡಾಂಡ ಯೂಟ್ಯೂಬ್ ಪೇಮೆಂಟ್ ಇದ್ದೆ ಫಸ್ಟ್ ಪೇಮೆಂಟ್ ಎಂಕ್ ಬೇಗ ಬರೋಡು ಪನ್ಪುನ ಒಂಜಿ ಆಸೆ ಇತ್ತುಂಡು. ದಾಯ ಪಂಡ ಕೆಲವು ಪನ್ಪುನಕ್ಲ ಬಾಯಿಗೆ ಒಂಜಿ ಆತೆ ಬೊಕ ಎಂಕ್ ನನದ ಪೇಮೆಂಟ್ ಲೇಟ್ ಬತ್ತುಂಡಲ ಮಲ್ಲೆಜ್ಜಿ ಎಂಕ್ ನನ್ನ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮಲ್ಪೊಡು ಜನಕುಲ್ನ ಪ್ರೀತಿನ ಜಾಸ್ತಿ ದೆತೊನೊಡು ಜಾಸ್ತಿ ಸಬ್ಸ್ಕ್ರೈಬರ್ ನಕ್ಲ ಆವೊಡು. ಎಂಕ್ 5,000 ಜನ ಸಬ್ಸ್ಕ್ರೈಬರ್ ಆತೇರು ಪನ್ಪುನೇರ್ದು 5,000 ಜನತ ಪ್ರೀತಿನಿ ಗೆಂದುದೆ ಅಂತ ಪನ್ಪೆ. ಯೂಟ್ಯೂಬ್ ಚಾನಲ್ ಮಲ್ತಿ ಒಕ್ಕ ಖುಷಿಟುಲ್ಲೆ ವೀಡಿಯೋ ಅಪ್ಲೋಡ್ ಮಲ್ಪನಿ ಬೊಕ ಬ್ಯುಸಿ ಆದುಲ್ಲೆ ಮಸ್ತ್ ಎಡಿಟಿಂಗ್ ಮಲ್ಪೊಡು ವೀಡಿಯೋ ಮಲ್ಪೊಡು ಅವೇ ಟೆನ್ಷನ್ ಆವೊಂದಿಪ್ಪುಂಡು. ಟೆನ್ಷನ್ ಅಂದತ್ತು ಅವಂಜೇನ ಬೇಲೆ ಯಾನ್ ಐನ್ ಮಲ್ಪೊಡು ಉಂದು. ಬೊಕ ಕೆಲವು ಏನ ಮೊಬೈಲ್ ಒಂದು ಕೇಂಡೇರೆ ಎನ್ನ ಮೊಬೈಲ್ ವಿವೋ ಅವು ಫಸ್ಟಿಗೆ ವೀಡಿಯೋ ಮಲ್ಪನಾಗ ಯೂಟ್ಯೂಬ್ ವೀಡಿಯೋ ಮಲ್ತದ ಒಂಚೂರು ದಿನಾನಾಗ ಆಯ್ತಾ ಡಿಸ್ಪ್ಲೇ ಇಂಜಿನ ಡಿಮ್ ಆಂಡು ಇತ್ತೆಲ್ಲ ಅಂಚನುಂಡು ಐತೆ ವೀಡಿಯೋ ಮಲ್ತೊಂದುಲ್ಲೆ ಆಂಡ ತೋಜುಂಡು. ಬಟ್ ಕ್ಯಾಮರಾ ಫ್ರಂಟ್ ಕ್ಯಾಮರಾ ಕ್ಲೀನ್ ಉಂಡು ಬ್ಯಾಕ್ ಪಂಡ ಜಿಂಜದಾಲ ಕ್ಲೀನ್ ಇಜ್ಜಿ. ನೆಕ್ಸ್ಟ್ ಯೂಟ್ಯೂಬ್ದ ಸ್ಯಾಲರಿ ಒಟ್ಟು ಮಂತದಿತ್ತೆ ಯೂಟ್ಯೂಬ್ ಸ್ಯಾಲ್ರಿದ ದುಡ್ಡುನ ಒಟ್ಟು ಮಲ್ತದಿದ್ದು. ನೆಕ್ಸ್ಟ್ ಏಪಾಂಡಲ ಮೊಬೈಲ್ ದೆಪ್ಪೊಡು ಎನ್ನದೆ ಇತ್ತೆತ್ತು. ನೆಕ್ಸ್ಟ್ ಏಪಾಂಡಲ ಅಂಚ ನೆಟ್ ಕ್ಲಿಯರ್ ಆದ್ ಬರ್ಪುಂಡು ಇಂಕ್ ಇದು ಇಷ್ಟ ಡಿಸ್ಪ್ಲೇ ಒಂಜಿ ಚೇಂಜ್ ಮಲ್ಪೊಡು. ಐ ಬೊಕ್ಕ ಯೂಟ್ಯೂಬ್ ಸ್ಯಾಲ್ರಿ ದಾದ ದೇತೊಂದೆ ಪಂದ್ ನಿಕ್ಲೆ ನೆಕ್ಸ್ಟ್ ವೀಡಿಯೋ ತೂಪವೆ. ನೆಕ್ಸ್ಟ್ ಏನ ಪೇಮೆಂಟ್ ಏತ್ ಬೈದೆನಂದು ಮಸ್ತ್ ಜನಕ್ಕೆ ಫಸ್ಟಿಗೆ ಕ್ವಶನ್ ಆನ್ಸರ್ಡ್ ಕೇಂದಿತ್ತೇರು ಈ ಡಾಲರ್ಸ್ ಕಂಪ್ಲೀಟ್ ಮಲ್ಪೊಡಾಂಡ ವ್ಯೂಸ್ ಎಡ್ಡೆ ಬೋರ್ಡು ವ್ಯೂಸ್ ಎಡ್ಡೆ ಇತ್ತನ ಬರ್ಪುಂಡು. ಈ ಎಂಕ್ ಚೂರು ಲೇಟ್ ಆಯನ ಪಂಡ ಮಸ್ತ್ ಲೇಟ್ ಆದ ಜಾನ್ ರೆಗ್ಯುಲರ್ ಆದ ವೀಡಿಯೋ ಪಾಡ್ನೆಟ್ $100 ಬೇಗ ಕಂಪ್ಲೀಟ್ ಆಂಡ್. ನೆಕ್ಸ್ಟ್ ಏತ್ ಪಾಂಡುದು ಡೈರೆಕ್ಟ್ ಆದ ಪನರ ಇಜ್ಜಿ ಪನ್ಪೇರು ಆಂಡ ಏತನ್ ಪನ್ಪುನಿ 100 - 74 ಮಲ್ತುಂಡ ಏತ್ ಬರ್ಪುಂಡು ಆತೆಂಕ್ ಪೇಮೆಂಟ್ ಬೈದನ್ ಈಸಿ ಆದ ನಿಕ್ಲೆಗ್ ಗೊತ್ತಾದಿಪ್ಪುಂಡು ಯಾನ್ ಪನ್ನೆಟ್
ಎಂಕ್ ಆತ್ ಬೈದುಂಡು ನೆಕ್ ಪೂರ ಕಾರಣ ಸಪೋರ್ಟ್ ಪೂರ ನಿಕ್ಲನೆ ಆಂಡ ಎನ್ನ ಎಫರ್ಟ್ ಉಂಡು ಮಸ್ತ್ ಬಂಗ ಬೈದೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮಲ್ಪೊಡಾಂಡ ಐ ಬೊಕ ಈ $100 ಕಂಪ್ಲೀಟ್ ಆವಡಾಂಡ ಮಸ್ತ್ ಬಂಗ ಬೈದೆ ಐಕ್ ಪೂರ ನಿಕ್ಲು ಸಪೋರ್ಟ್ ಮಲ್ದಾರೆ ಇಂಚನೆ ಎಡ್ಡೆ ಎಡ್ಡೆ ಕಮೆಂಟ್ ಪಾಡೊಂದಿಪ್ಲೆ ನಿಕ್ಲ ತುಳುನಾಡುದ ಪೊನ್ನನೆ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಐ ಬೊಕ ಲೈಕ್ ಮಲ್ಪ್ಲೆ ನಿಕ್ಲ ಪ್ರೀತಿ ಎಪ್ಪಲ ಇಂಚನೆ ಇಪ್ಪಡ್ ಅಂಚನೆ ಇನ್ನಿತ ವೀಡಿಯೋ ಮುಗಿಪ್ಪೇನ್ ಶಾರ್ಟ್ ಆದ್ ಪಂಡೆ ಬೊಕ್ಕ ದಾದಾಂಡಲ ಕ್ವಶನ್ಸ್ ಇತ್ತಂಡ ಈ ವಿಡಿಯೋದ ತಿರ್ತು ಪಾಡ್ಲೆ ಬೊಕ್ಕ ಪಾಂಡಲ ಆನ್ಸರ್ ಮಲ್ಪರೆ ಆಂಡ ಆನ್ಸರ್ ಮಲ್ಪೆವು ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಆತ್ನೆಟ ಮಾತೆರೆಗ್ಲ ಬಾಯ್ ಮಾತೆರ್ಲ ಖುಷಿ ಟಿಪ್ಪುಲೆ ಅಂಚನೆ ಆರೋಗ್ಯವಾದಿಪ್ಪುಲೆ.